sa da re sa sa pa da sa re ga ba ga re sa sa re ga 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 re ga ga sa da sa re de sa da sa re de re sa da re sa pa da sa re ga ba ga re. Hello everyone, NivedithaDinesh vlogs ಗೆ ಮಾತೆರೆಗಲ ವೆಲ್ಕಮ್. ಇನಿ ಶನಿವಾರ ಇನಿ ಎಂಕ್ಲು ಶಾಪಿಂಗ್ ಮತ್ತದಾಲ ಮಂದಿಜ ಎಲ್ಲ ಪ್ಲಾನ್ ದೀತ ಪೋಕಾಂದು ಬಕ್ಕ ಇನಿ ಎಂಕಲ್ ಪಿದಾಯ್ ಪೋಂದುಲ್ಲ ಇನಿ ಓಲ್ಲ ರೆಸ್ಟೋರೆಂಟ್ಗೆ ಪೋಂದಿಜ್ಜ ಎಂಕಲ್ ಇನಿ ಮದ್ಮೆಗೆ ಪೋಂದುಲ್ಲ ಏರ್ನ ಮದ್ಮೆ ಬಂದದ್ದು ದಿನ ಪನ್ಪೇರು ಎಂಗಳೊಟ್ಟಿಗೆ ಎಂಕಲ್ನ ಫ್ಯಾಮಿಲಿಲ ಬರ್ಪೇರು ಅಕ್ಲಿತ್ತೆ ಹುಷಾರಾತೇರು ಮಾತೇರ್ಲ. ಇನಿ ಎಂಕ್ಲೆ ಒಂಜಿ ಫಸ್ಟ್ ಟೈಮ್ ಆಫ್ರಿಕಾದ ಮ್ಯಾರೇಜಿಗೆ ಅಟೆಂಡ್ ಮಂತೊಂದುಲ್ಲ. ಇನಿ ಎಂಕಲ್ನ ಕಂಪಿಂದನೆ ಒರಿಯನ ಒಂಜಿ ಮ್ಯಾರೇಜ್ ಉಂಡು ಅಂಚ ತೂಕ ಮದುವೆ ಎಂಚ ಉಂಡು ಬಂದು ಬಕ್ಕ ಮದುವೆದ ಮುಲ್ತ ಸ್ಪೆಷಲ್ ಎಂಜಿನ ಪಂಡ ಅಲ್ಪ ಪೋದ್ಲ ತುಚ್ಪವ ಬಕ್ಕ ತುಲೆ ನಿವಿತ್ತ ಫುಲ್ ರೆಡಿ ಆತಲ್ಲಿ ಅಂಚ ಬಕ್ಕ ಆಫ್ರಿಕಾದ ಮದುವೆ ಎಂಕಲ್ ಫಸ್ಟ್ ಟೈಮ್ ಅಟೆಂಡ್ ಮಾಡ್ಪುನಿ ಈತ್ ವರ್ಷಡ್ ಬಕ್ಕ ಎಂಕಲ್ ಒಂತೆ ಮಸ್ತ್ ಕ್ಲೋಸ್ ಉಳ್ಳೇರು ಪಂಡ ಕಂಪಿಂದೆ ಬೇಲ ಮಾಡ್ಪುನಾರು ಅಂಚ ಮಸ್ತ್ ಮೋಕೆಡ್ ಪ್ರೀತಿಡ್ ಲೇದೇರು ಅಂಚೆತ್ತೆ ಪೋಂದುಲ್ಲ ಮದುವೆ ಆಲ್ರೆಡಿ ಒಂಜಿ 4 ದಿನ ಅಂಡು ಸ್ಟಾರ್ಟ್ ಆದು ಇತ್ತೆ ಇನ್ನು ಲಾಸ್ಟ್ ಇನಿ ಪಂಡ ಇನಿ ವನಸ್ಪುರ ಉಂಡು ಅಂಚ ಇನಿ ಏರಿಯಾ ಪೂರ ಅಕ್ಲು ಇನ್ವೈಟ್ ಮಂತೇರು ಮಾತೆರ್ಲ ಪೋಲಿ ಬಕ್ಕ ನೇಕ್ ದುಂಬುದ ಮದುವೆ ಎಂಚ ಪಂಡ ಅಕ್ಲನ ಇಲ್ಲಡು ಅಕ್ಲನ ಫ್ಯಾಮಿಲಿ ಮಾತ್ರ ಇತ್ತದು ಅಂಚ ಪೂರ ಉಂಡು ಅಕ್ಲನ ಪೇಪರ್ ವರ್ಕ್ ಆವಡು ಚರ್ಚಿಡ್ ಆವಡು ಅತ್ತನಂಡ ಟ್ರೆಡಿಷನಲ್ ಮ್ಯಾರೇಜ್ ಆಪುನ ದುಂಬು ಅಕ್ಲೆಗ್ ಅಕ್ಲನ ಪೊಣ್ಣನ ಫ್ಯಾಮಿಲಿ ಇರ್ದು ಪರ್ಮಿಷನ್ ದೆತ್ತ ನೋಡ ಅಂಚ ಒಂಜಿ ಫಸ್ಟ್ ದ ಮ್ಯಾರೇಜ್ ದ ಸೆರೆಮನಿ ಪಂಡ ಅಕ್ಕಲು ಆಣನ ಫ್ಯಾಮಿಲಿದ ಅಕ್ಕಲು ಡೋರ್ ನಾಕ್ ಸೆರೆಮನಿ ಪನ್ಪೇರು ಪಂಡ ಪೊಣ್ಣನ ಫ್ಯಾಮಿಲಿನ ಇಲ್ಲದ ಡೋರ್ನು ನಾಕ್ ಮಂತ್ ಅಕ್ಕಲು ಉಲೈ ಪೋಪುನು ಪಂಡ ಪೋನಾಗ ಅಕ್ಕಲು ಎಂಚಿನ ಪೂರ ಮುಕ್ಕಲ್ದ ಡಿಮಾಂಡ್ ಮಂದೇರು ಡಿಮಾಂಡ್ ಪಂಡ ಎಂಚಿನ ಪೂರ ಇರು ಆಣನ ಫ್ಯಾಮಿಲಿದ ಅಕ್ಕಲು ಕೊರೋಡು ಬಂದು ಪೊಣ್ಣನ ಫ್ಯಾಮಿಲಿ ಡಿಮಾಂಡ್ ಮಂದೇರು ಅವೇನು ಪೂರ ಪತ ಪೋಡು ಅವೇಟ್ ಎಂಚಿನಲ್ಲ ಕಮ್ಮಿ ಇತ್ತಂಡಲ್ಲ ಆನಿ ಪಂಡ ಅಕ್ಲ ಮದುವೆಗೆ ಪರ್ಮಿಷನ್ ಇಜ್ಜಿ ಬಂದು ಪಂಡ ನಿಜವಾದ ಅಲ್ಪರ್ದು ಸ್ಟಾರ್ಟ್ ಆಪುಣಿ ಅಪ್ಪಾಗ ಆ ಪರ್ಮಿಷನ್ ಗ್ರಾಂಟ್ ಆಯ್ ಬೊಕ್ಕ ಅಂಚ ಬಾಕಿದ ಮದುವೆದ ಪ್ರೊಸೀಜರ್ ಬಾಕಿ ಪೂರ ಬೊಕ್ಕ ಅರೆಗಿತ್ತೆ ಅವೇ ಬೊಕ್ಕಲ ಒಂಜಿ ನನ್ನ ಇಂಟ್ರೆಸ್ಟಿಂಗ್ ಎಂಜಿನ ಪಂಡ ಆಫ್ರಿಕನ್ ಕಲ್ಚರ್ ಎಂಜ ಪ್ರಿಫರ್ ಮಾಡ್ಕೊಂಡು ಪಂಡ ನಮ್ಮ ಜೋಕುಲು ಮನ್ಪುನ ನೇಟೆ ಒಂದು ಮನ್ಪುನಂಡ ಮ್ಯಾರೇಜ್ ಆಪನ್ ಪಂದ ಐಕ್ ಒಪೋಸಿಟ್ ಆದುಲ್ಲೆ ಪಂಡ ಇತ್ತ ಮ್ಯಾರೇಜ್ ಆಪನ್ ಪಂಡ ಅಕ್ಲೆ ಪಂಡ ಒಂಜಿ ಎಂಜ ಮನ್ಪೇರು ಮೂಲು ಸಮಾಜೋಡ ಅಕ್ಲು ಆಲ್ರೆಡಿ ಸೊಸೈಟಿಡ್ ಒಂಜಿ ಕಂಡನಿ ಬೊಡಿದು ಬಂದು ಒಂಜಿ ಸ್ಥಾನಮಾನ ತಿಕ್ಕು ಅಂಚ ಅವು ಪಂಡ ಐಕೋಸ್ಕರ ಮ್ಯಾರೇಜ್ ಆಪುಂಡು ಪಂಡ ಆಲ್ರೆಡಿ ಅಕ್ಲು ಫ್ಯಾಮಿಲಿ ಅದು ಉಲ್ಲೇರು ಈ ಥರ ಒಂಜಿ 5 ವರ್ಷದ ಮಿತ್ತೆ ಅಂಡು ಅಂಚ ತೂಕ ಈತ ಎಂಕಲ್ ಮದುವೆ ಪೋಣಕ ನಿಕ್ಲೆ ತುಚ್ಪಾವೆ ಇಂಚೊಂಡು ಮದುವೆ ಗಮ್ಮತ್ ಮನ್ಪುಗ ಬಲೆ ನಿಕ್ಕಲ್ಲ ಎಂಕಲ್ನೊಟ್ಟಿಗೆ ಓಕೆ ಪೋಯ್ ಪೋಯ್ ನಾಗಮನ ಅಂಡು ತುಲೆ ಮಂಜು ಅಜಿತ್ ಭಯ್ಯ ಪುರ ಹುಷಾರತೇರು. Ok, avant de passer aux choses sérieuses, je tiens d'abord à présenter. ಎಂಕ್ಲಿತ್ತೆ ಮದ್ಮೆ ತಲುಪಲ್ಲ ಅಂಚ ಐತೆ ಮದಿಮಾಲ್ ನನ್ನ ಬರೋಡಾತೆ ಒಂಚೂರು ಸೌಂಡ್ ಪೂರ ಉಂಡು ಸಾರಿ ಡಿಸ್ಟರ್ಬೆನ್ಸಿಗೆ.
me feeling alright. Whenever I'm around you, baby, you make me feel so alive. Does she know by now? Does she know that you're a little crazy? Like I once learned all the things you did but never showed me who you truly were. Think I know you better than you, baby. It's like I hate myself, 'cause I miss you but I just can't help it. So if you're still crazy, if you lost your way, I don't know if you're not ready, if you've changed your mind. No, I will freak out. Promise I won't stop until you hold on, never let go. I will just freak out, darling, I won't stop until you hold on, never let go. Sure, I figured out that I never ever really got you. It was in my head. Now my pretty little world is turned up. Need a higher ground. I don't ever ever wanna look down. So smile for me one last time before you soon freak out. So if you're still crazy, if you lost your way, I don't know if you're not ready, if you change your mind. No, I will freak out. Promise I won't stop until you show up and never let go. I will just freak out, darling, I won't stop until you hold on and never let
ಮದ್ಮೆಗೆ ಪೋದು ಬತ್ತ ಮದ್ಮೆ ಮತ್ತೆ ಗಮ್ಮತ್ತ ಮಸ್ತ್ ಜನ ಇತ್ತೇರು ಬೊಕ ವನಸ್ ಮನ್ಪೆರೆ ಪೋಯಿಜ ದಯಪಂಡ ಅಲ್ಪ ಲೋಕಲ್ ಫುಡ್ಡು ಅಂಚ ಅದು ಮಂತಿಜ ಬೊಕಾರೆಗ್ ಮಂಜುಗು ವೆಜ್ ಇರ್ತದೆ ಅಂಚ ಎಂಕಲ್ ರೆಸ್ಟೋರೆಂಟ್ ಪೋಕ ಅಂತ ಪ್ಲಾನಿಂಗ್ ಮಂತ ಅಲ್ಪ ಬಟ್ ಮಸ್ತ್ ಎಡ್ಡೆ ಇತ್ತನತೆ ಹಕ್ಲಿಗೆ ರಡ್ಡು ಜೋಕ್ಲು ಒಂಜ ಆನಲ್ಲ ಪೊನ್ನಲ ಮದ್ಮೆ ಪೂರ ಆಂಡು ಗಮ್ಮತ್ ಮಂತ ಎಂಜಾಯ್ ಮಂತ ಗಿಫ್ಟ್ ಪೂರ ಕೊರ್ದು ಬತ್ತ ಅಂಚೆ ಮೂಲ ಇಂಡಿಯನ್ ರೆಸ್ಟೋರೆಂಟ್ ಉಂಟು ಬೊಕ ಇಂಡಿಯನ್ ರೆಸ್ಟೋರೆಂಟ್ ಜೈಪುರದ ಎಂಕಲ್ ವೀಡಿಯೋಸ್ ಪಾಡ್ದ ಎಂಕಲ್ ಡಿಸ್ಕ್ರಿಪ್ಷನ್ ಪಾಡುವ ಆಯ್ತಾ ವೀಡಿಯೋಸ್ದ ಲಿಂಕ್ನ ಬೊಕ ಎಂಕಲ ಇನ್ಸ್ಟಾಗ್ರಾಮ್ ಪೇಜ್ನ ಫಾಲೋ ಮನ್ಪುಲೆ ಬಲೆ ಬಲೆ ರೆಸ್ಟೋರೆಂಟ್ ಬಲೆ ಬಲೆ I'm the fairy godmother. Huh. I'll make your wish come true. ಎಂಗ್ಲೈತೆ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಉಲ್ಲ ಆ ಎಂಗ್ಲೈಗೆ ಜೋರು ಬಂತೊಂದಿಲ್ಲ ಮಂಜು ಜ್ಯೂಸ್ ಬರೀ ಮುರನಿ ಜ್ವರ ಬರ್ತೀನಿ ಜ್ಯೂಸ್ ಬರೋದಿಲ್ಲ ಬಕದಾದ आपने पिया हो नहीं एक एक छोटा गुटका पिया झूठ टेलिंग आपको ग्लास नहीं वो सब तीनों पिया देखो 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 जूस पी के रखा है बेचारा मुझे गुटका भरा झूठ बोलते हैं अभी आपके आवाज नहीं आता अंचा इंग्लिश नेर्पुनी इकल साउंड वन पड़ची इंकल पाते न जोर अंचा एक साउंड वन पड़ची आवाज कम करो आपका है ना बच्चा ಅಂಚ ಅನಗು ಉತ್ಸವ ಇದೆ ದಯಪಂಡ ಅಲ್ಲಿಗೆ ಒಂಜಿ ಗುಟ್ಟು ಔಷಧಿ ಒಟ್ಟಿಗೆ ಅದೇ ಮಧ್ಯಾಹ್ನ ಮಾತ್ರ ಕೊಟ್ಟಿದೆ ಅಂಚ ಒಂದು ನಮೂನೆ ಮತ್ತೊಂದು ಲಾಗ್ ಇಕ್ಲಿಗೆ ಇಷ್ಟ ಅಂದ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗ್ ಇರ್ತಿತ್ತು ಅಡೆ ಮುಟ್ಟ ಬಾಯ್ ಬಾಯ್